ಹಲೋ ನಮಸ್ಕಾರ ಮಾತರಿಗಳ ಎಸ್ ಟಿ ಫ್ಯಾಮಿಲಿ ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಮಾತರಿಗಳ ಸ್ವಾಗತ. ಇನಿ ಮಸ್ತ್ ಸುಮಾರು ದಿನ ಅಂಡ್ ಬ್ಲಾಗ್ ಬಂದೆ ಅಂಚ ಒಂಚಿ ಮಂತೀನಿ ಟೈಮ್ ಬರ್ತದೆ 11:30 ಗಂಟೆ ಅಂಡ್ ಸೊ ಎಂಕಲು ಟೆಂಪಲ್ ಪಿದಾರ್ದಿನಿ ಕಟೀಲ್ ದೇವಸ್ಥಾನ ಪೋದು ಬರ್ಕ ಬಂದು ಅಂಚ ಪೋಂದಲ್ಲ ಸೊ ನಮ್ಮನೆ ಮೂಜನ ಪಿದಾರ್ದ ಮತ್ತು ಅಣ್ಣನ ಪೋಪಿನಿ ಸೊ ಬಸ್ಸಟ್ ಪೋಪಿನಿ ಅಡೆ ಮುಟ್ಟ ಹಸ್ಬೆಂಡ್ ಇತ್ತನಾಗ ಆಡ್ ಪೋಪಿನಿ ಆರಾಮಾಗಿ ಪೋದು ಬರೋಂಗಿತ್ತ ಬಟ್ ಇನಿ ನಮ್ಮನೆ ಪೋದು ಬರ್ಕ ಬಂದು ಮೌಲ ದೇವಸ್ಥಾನ ಪೋಯ್ ಬಂದು ವಿಷಯದಾದ ಪಂಡ ನಮ್ಮ ಮೌಲ್ಯ ಒಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಂದಲ್ ಸೊ ಇಂಚನೆ ಅಲ್ಲ ಮೌಲ್ಯಸ್ ವರ್ಲ್ಡ್ ಪಂದ ಆಲೆ ಒಂಜಿ ಪುದರ್ ನಾರ್ದು ಪುರ ಮಂದಲ್ ಅಲ್ಲ ಒಂಜಿ ಟೈಲೆಂಟ್ ನೈಟ್ ಆಲ್ ವೀಡಿಯೋಸ್ ಮಂತೊಂದು ಶೇರ್ ಮಂತೊಂದು ಪೋಲ್ ಸೊ ಮ್ಯಾನೇಜ್ಮೆಂಟ್ ಪುನು ಪೂರ ಯಾನೆ ಎಡಿಟಿಂಗ್ ವೀಡಿಯೋಸ್ ಪುರ ಮನ್ಪುನು ಯಾನೆ ಅಂಚ ಅಲ್ಲ ಒಂಜಿ ಟೈಲೆಂಟ್ ನಲ್ಲನೆ ಒಂಜಿ ಚಾನಲ್ ಕ್ರಿಯೇಟ್ ಮಾಡ್ತೀನಿ ಮನ್ಪುಗ ಬಂದು ಸೊ ಅಂಚ ದಾಲೆ ಪಂಡಿನಿ ಮಾಮಿ ಫಸ್ಟ್ ಎನ್ನನೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಂದ ಟೆಂಪಲ್ ಮಾತ ಪೋದು ಬರ್ಕ ಬಂದು ಅಂಚ ಫಸ್ಟ್ ವ್ಲಾಗ್ ಅಲ್ಲಿ ಇಂಟ್ರೊಡಕ್ಷನ್ ಮಂದಲ ಇಟ್ಟು ಬಟ್ ಇನ್ನಿತ ಒಂಜಿ ಎಲ್ಲಿ ಮಿನಿ ವ್ಲಾಗ್ ಮನ್ಪೋಲಿಗೆ ಅಂಚ ಅದು ಫಸ್ಟ್ ಸುರುಕು ಪೋದೇವೆ ಕೈ ಮುಗಿದು ಬರ್ಕ ಬಂದು ಕಟೀಲ್ಗೆ ಪಿದಾರ್ದೀನಿ ಸೊ ಅಲ್ಲ ಚಾನಲ್ ಸಪೋರ್ಟ್ ಮನ್ಪಲೆ ಯಾನು ಡಿಸ್ಕ್ರಿಪ್ಷನ್ ಲಿಂಕ್ ಶೇರ್ ಮನ್ಪಲೆ ಸೊ ಸಬ್ಸ್ಕ್ರೈಬ್ ಮನ್ಪಲೆ ಅದಕ್ಕೇನು ಅದೇ ಸೊ ಅಲ್ಲ ಕೆಲವು ಪುರ ಆ್ಯಕ್ಟಿವಿಟಿ ಟೈಲೆಂಟ್ ಸುಮಾರು ಅಲ್ಲಿ ಸೊ ಅಲ್ಲ ಟೈಲೆಂಟ್ ಅಲ್ಲಿ ಮನ್ಪುನ ವೀಡಿಯೋಸ್ ಮಾತ ನಿಖಲ್ ತೊಗೊಂಡು ಉಪ್ಪುವರು ಯೂಟ್ಯೂಬ್ ಫೇಸ್ಬುಕ್ ಮಾತ ಸೊ ಅಲ್ಲಿಗೆ ಸುಮಾರು ಜನ ಫ್ಯಾನ್ಸ್ ಉಳ್ಳಿರು ಫೇಸ್ಬುಕ್ ಅಂತೂ ಅಲ್ಲಿಗೆ ಫ್ಯಾನ್ ಜಾಸ್ತಿ ಅದು ಅಲ್ಲಿಗೆ ಸಪೋರ್ಟ್ ಮಂದು ಒಂದು ಉಪ್ಪು ಇರಲ್ಲ ವೀಡಿಯೋಸ್ ಪಾಡ ಈಗ ಅಲ್ಲಿಗೋಸ್ಕರ ಬೇತೇನೋ ಒಂದು ಚಾನಲ್ ಕ್ರಿಯೇಟ್ ಮಾಡಿದ್ದೀನಿ ಉಪ್ಪಾಡ ಐಟೆ ಓಕೆ ಬಕ್ಕ ತುಕ ಇನಿ ಟೆಂಪಲ್ ಪೋಂದಿಲ್ಲ ಪೋಯಿ ಇನ್ನಿತ ಎನ್ನ ಚಾನಲ್ ಇಡು ಈ ಬ್ಲಾಗ್ ಮಂತೊಂದಲ್ಲೇ ಸೊ ಅಲ್ಲ ಲೈಟ್ ನಾಟು ಎಲ್ಲಿ ಮಿನಿ ಬ್ಲಾಗ್ನಿ ಕ್ಲಿಪ್ಪಿಂಗ್ಸ್ ಪುರ ಮಂತೊಂದಲ್ಲೇ ಸೊ ಅಲ್ಲ ಚಾನಲ್ ಇಲ್ಲ ತೂಲೆ ಸಪೋರ್ಟ್ ಮನ್ಪಲೆ ಸೊ ಓಕೆ ಪೋಯಿ Please subscribe to Maulya's World. ಓಕೆ ನಮ್ಮ ಇನಿ ಕಟೀಲಿಗೆ ಬತ್ತಿನ ಒಂಜಿ ದಿನ ಎಡ್ಡೆ ಎತ್ತಂಡೆ ದಾದ ವಿಷಯ ಪಂಡ ಮುಲ್ಪ ರಕ್ತೇಶ್ವರಿ ದೇವರನ ಬ್ರಹ್ಮಕಲಶೋತ್ಸವ ಅಂಚನೆ ಮುಲ್ಪ ಸೀರೆ ಎಲ್ಲ ಕೊರೊಂದುಲ್ಲೇರು ದೇವೇರ್ನ ಪುದರ್ಡ್ ತುಲೆ ಒಂಜಿ ಸೀರೆ ಕೊರಪಿನ ಒಂಜಿ ಕಾರ್ಯಕ್ರಮ ಎಲ್ಲ ಒಂದುಂಡು ಸೊ ರಶ್ಶಿ ಪಂಡ ನಮ್ಮ ಪೊಂಜೋಲೆ ಉಲ್ಲೇರು ಮಸ್ತ್ ಜನ ಇನಿ ಸೀರೆ ತಿಕ್ಕೊಂಡು ಬಂದು ದೇವೇರ್ನ ಒಂಜಿ ಪ್ರಸಾದ ಸೊ ತುತ್ತಿ ಜಡಲ ಮಲ್ಲೆಜಿ ಒಂಜಿ ದೆತಿದಿಯರಾಂಡಲ್ಲ ದೇವೇರ್ನ ಒಂಜಿ ಸೊ ಒಂಜಿ ತುತ್ತಿ ಜಡಲ ಮಲ್ಲೆಜಿ ದೆತಿದಿಯರಾಂಡಲ ಒಂಜಿ ಸೀರೆ ತಿಕ್ಕಡು ಬಂದು ಯಾನ್ಲ ಒಂಜಿ ಟ್ರೈ ಮಂತೆ ತಿಕ್ಕಡು ಬಂದು ಬಟ್ ಇಂಕಾಯ್ಜಿ ರಶ್ಶಿಡ್ ದೇವಸ್ಥಾನದ ಉಲ್ಲ ಕೈ ಮುಗಿಯರೆ ಪೋಯರೇನೆ ಬಾರಿ ಕಷ್ಟ ಬತ್ತಂಡು ಬಕ್ಕ ಒಂಜಿ ರಿಕ್ವೆಸ್ಟ್ ಮಂತದ್ದು ಒಂಜಿ ದೇವೆ ಅಲ್ಪ ಒಂಜಿ ಇಪ್ಪರದ ಸೆಕ್ಯೂರಿಟಿ ಕಡೆ ಪಾತಿರ್ದು ಒಂಚೂರು ಬುಡ್ಲೆ ಕೈ ಮುಗಿದಾಡಲು ಬರ್ಪನ್ ಆತ ರಶ್ ಉಂಡು ಅಂಚದು ಯಾಲ್ನ ಎಂತು ಮಕ್ಳೆ ರಡ್ಡು ಜನಲ್ಲ ಪಾತೊಂದು ಪೋದ ಆ ರಶ್ಶಿಡ್ ಮಸ್ತ್ ಬಂಗಾಂಡು ಪೋದು ದೇವಸ್ಥಾನದಲ್ಲೇ ಪೋದು ಕೈ ಮುಗಿದು ಬತ್ತ ಮುಲ್ಪ ತೂವಲಿ ದೇವರನ ರಕ್ತೇಶ್ವರಿ ದೇವರನ ಬಾರಿ ಪೊರ್ಲಾತಂಡು ಸೊ ಐಕ್ ಎದುರುಡು ಇಂಚ ಮಂಟಪ ಲಕ ಪುರ ಮಂದಿರ್ ಕಂಬಪುರ ತುಲೆ ಇಂಚ ಎತ್ತಜಿ ಸೊ ಇತ್ತೆ ರೋಡ್ಗೆ ಫುಲ್ ಎಂಟ್ರೆನ್ಸ್ ಲಕ ಮಂದಿರ್ ಬಾರಿ ಶೋಕ ಆತುಂಡು ದೇವರನ ಒಂಜಿ ಗುಡಿ ಸೊ ಇಂಚರ್ದು ಎಂಕ್ಲೆಗ್ ಪೋಯರಾಯ್ಜಿ ಅಲ್ಪರ್ದು ಎಂಕುಲು ರಿಕ್ವೆಸ್ಟ್ ಮಂತದ್ದು ಎಂಕುಲು ದೇವಸ್ಥಾನದ ಉಲ್ಲ ಪೋದು ಬತ್ತೀನಿ ದಾಯಪಂಡ ರಶ್ಶಿಡ್ ಉಂತೆರೇನೆ ಆಯ್ಜಿ ಇದು ಇತ್ತೆಲ್ಲ ಮಸ್ತ್ ಚೊರೆ ಮಂತೊಂದಿತ್ತಲ್ ಅಂಚ ಅದು ದೇವಸ್ಥಾನದ ಉಲ್ಲ ಒಂಜಿ ರಿಕ್ವೆಸ್ಟ್ ಮಂತ್ ಬುಡಿಯೇರು ಪೋದು ಬತ್ತ ಬಟ್ ಒನಸುಗಾಂಡಲ ಉಂತೆರ ಆಪುಂಡ ಇಜ್ಜಿ ಆತ್ ರಶ್ ಉಂಡು ಇನ್ನಿತ ದಿನ ಸೊ ನಮ್ಮ ಪೊಂಜೊಲ್ನನೆ ಮೆಜಾರಿಟಿ ಜಾಸ್ತಿ ಉಂಡು ಮುಲ್ಪ ಇನಿ ಅಂಚ ಬೊಕ ಸೀರೆಲ ತಿಕ್ಕೊಂಡು ಉಂಡತ ಅಂಚ ಅದು ಫುಲ್ಲು ರಶ್ಶಿ ಸೊ ನಮ್ಮ ಪಿದೈ ಬತ್ತ ನಮ್ಮಲ್ಲ ಒಂಜಿ ಟ್ರೈ ಮಂತ ಸೀರೆಗೆ ಒಂಚೂರು ತೂಕ ಅಂದು ಬಟ್ ಈ ಮೌಲ್ಯನ ಚೊರೆ ಪಟ್ಟೆಡ ಆಯ್ಜಿ ಬಕ್ಕ ಶೆಕೆ ಇಡ್ಲ ಇದೊಂಬುದ ಪೆಟ್ಟಿಗೆ ನಮಕ್ ಬೊರ್ಚಿ ನಮ್ಮ ಎನ್ನದಿಜ ಸೀರೆದ ಪುರ ಇನಿ ಉಂಡು ಬಂದು ಕಾರ್ಯಕ್ರಮ ಇಂಕುಲು ಒಂಜಿ ಜಸ್ಟ್ ಕೈ ಮುಗಿದು ಪೋಕ ಬಂದು ಶುಕ್ರವಾರ ರಶ್ ಇಪ್ಪುಂಡು ಅದು ಶುಕ್ರವಾರ ಬೊರ್ಚಿ ಬಂದು ಇಂಕ್ಲು ಇನಿ ಪಿದಾಡ್ನಿ ಬಟ್ ಇನಿ ತುನಗ ದೇವನ ಬ್ರಹ್ಮಕಲಶೋತ್ಸವದ ನೆಟ್ಟು ಸೀರೆ ಪುರ ಕೊರ್ಪಿನ ಒಂಜಿ ಕಾರ್ಯಕ್ರಮ ಇತ್ತಿನಟ್ಟು ಫುಲ್ಲು ರಶ್ ಉಂಡು ದೇವಸ್ಥಾನ ಸೊ ಕೈ ಮುಗಿದು ಇಂಕುಲು ಪಿದೈ ಬತ್ತ ಒಂದು ತುಲೆ ಒಂದು ವನಸ್ಸಿಗೆ ಉಂಟು ದಿನ ಲೈನ್ ಒಲ್ಪ ಉಂಡು ತುಲೆ ವನಸ್ದ ಹಾಲ್ ಗೊತ್ತುನತ ಓಲ್ ಉಂಡು ಪಂದ ಆ ಹಾಲ್ ಹಿಡ್ದು ರೋಡ್ ಮುಟ್ಟ ನಮ್ಮ ಮೇನ್ ದೇವಸ್ಥಾನದ ದ್ವಾರ ಉಂಡತಿ ಆ ರೋಡ್ ಉದ್ದ ಪೋತುಂಡು ವನಸ್ಸಿಗೆ ಲೈನ್ ಸೊ ಬಾರಿ ಒಂಜು ಮಲ್ಲ ಲೈನ್ ವನಸ್ಸಿಗ್ಲ ಅಂಚಾದ್ ನಮ್ಮ ವನಸ್ಸಿಗ್ಲ ಉಂತೆರ ಆಯ್ಜಿ ಏತು ಪೊರ್ತಾವತೆಂದು ಆನಗ ಅಂಚಾದ್ ನಮ್ಮ ಬತ್ತ ಸೊ ಮುಲ್ಪ ಹೋಟೆಲ್ ಉಡುನ್ಕ ಪನ್ನಾಗ ಹೋಟೆಲ್ಲ ರಶ್ಶಿ ಕಟೀಲ್ ದೇವಸ್ಥಾನದ ಬರಿಟಿತ್ತಿನ ಹೋಟೆಲ್ ಮಾತ ಫುಲ್ ಇತ್ತುಂಡು ಸೊ ತೂವಲಿಂದು ಪಿದೈದ ಒಂಜಿ ಪೊರ್ಲು ಫುಲ್ ಜನ ಮುಲ್ಪನೆ ಒಂಜಿ ಫುಲ್ ಮುಲ್ಪ ಪೂರ ಪಾಡ್ದಿರದ ಸಾಮ್ಯಾನ ಪೂರ ಅವ್ಲು ಪೂರ ಸೀರೆ ಕೊರೊಂದುಲ್ಲೇರು ಅಲ್ಪ ಪೂರ ಸೀರೆಗ್ಲ ಲೈನ್ ಉಂಡು
ಫುಲ್ ರಶ್ ಫೈನಲಿ ಫೈನಲಿ ನಮ್ಮ ಬಸ್ ಇಟ್ಟು ಕುಲ್ದು ಪೋಂಡಿಲ್ಲ ಇಲ್ಲ ಹೋಟೆಲ್ ನಮಗ್ ಗೊತ್ತಿತ್ತು ಜಿನಿ ಇದು ರಶ್ ಪುಲಿನಿ ಸೀರೆ ಕೊಡ್ತೇವೆ ನಮ್ಮಲ್ಲಿ ಕಿಚನ್ ಕೈ ಮುಗಿದು ಬರ್ಕೋಯಿ ಬಂದಾಗ ರೂಪಾಯಿ ಇತ್ತು ರಶ್ ಕಾದಿಯರಲ್ಲ ಜಾತ್ ರಶ್ ಫುಲ್ ಮಾತ ಬಸ್ಸು ಜನ ರಶ್ ನಮ್ಮ ಒಂಜಿ ಕುಡ್ಲಗ ಬರ್ಪಿನ ಬಸ್ ಅತ್ತ ಬಂದು ಕುಲ್ಲಿನಿ ಬಟ್ ಆ ಬಸ್ ಫುಲ್ ರೌಂಡ್ ಹಾಕದೆ ಸುರತ್ತಾಲು ಅಲ್ಲಿ ಪಳೆ ಅಂಗಡಿ ಕಿನ್ನಿಗೋಳಿ ಅಂಚಾದು ಬತ್ತಿನ ರೂಟ್ ಅದು ಪನಂಬೂರು ಅಂಚಪುರ ಅದು ರೂಟ್ ಅದು ಬತ್ತಿನ ಬಸ್ ಮಸ್ತ್ ಟಯರ್ಡ್ ಆಂಡೈಟ್ ಹೆಂಗೆ ಗೊತ್ತಿಜ ರೂಟ್ ಅದು ಬರ್ಪಿನ ಸೀದನ್ನು ಸ್ಟಾಪ್ ಕುಡ್ಲಾಗ ಅನ್ಪಂಡಿರ ಅಂಚ ಕುಲ್ಲಿನಿ ಬಕ್ಕ ಫುಲ್ ಬಸ್ಸೆಲ್ಲ ರಶ್ ಇತ್ತನು ನಮ್ಮ ಕುಲ್ದಿನ ಬಸ್ ಒಂದು ಸೀಟ್ ಇತ್ತನು ಅಂಚ ಅದು ಐಟು ಕುಲ್ಲಿನಿ ಬಟ್ ಐಟು ಬಸ್ ಬತ್ತಿರಿ ಸಾಕಾಂಡು ಬಕ್ಕ ಸೀದಾ ಕುಡ್ಲಾಡ್ ಜಾತದ ಬರ್ತೀನಿ ಮುಲ್ಪ ಬನ್ನಾಗ ಒಂಚೂರು ಮೀನ್ದು ತೊನ್ಗ ಬಂದು ಎಟ್ಟಿದ ತೊನ್ಯ ಅಂಚನೆ ಒಂತೆ ತರಕಾರಿ ಇಲ್ಲ ಒಂತೆ ಫ್ರೂಟ್ಸ್ ಮಾತ್ರ ತೊಂದರೆ ಇತ್ತಂಡು ಸಾವೇನ್ ಪುರಗೆ ತೊಂದು ಹೋಯ್ ಬಂದು ಸ್ವಲ್ಪ ಸೀದಾ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಮಾರ್ಕೆಟ್ಗೆ ಬೈದ ಎಲ್ಲ ತಿರಗಿ ಮಾಡಿ ಆ ಕಡೆ ಗೆದ್ದಿಗೆ ಎಲ್ಲ ರಜೆ ಬಂದಾಗ ಹುಟ್ಟಿರದ ರಜೆ ಬಂದಾಗ ಜೊತೆ ಪಕ್ಕದ ವ್ಯಾಪಾರ ಬರ್ಪತ್ತದೆ ಸದ್ಯ ಬಚ್ಚೆಲ್ಲ ನಮ್ಗೆ ಈಗೆಲ್ಲ ಬರ್ಚಿಂದ ಶಿಶಿ ಕೊರಿಯಾ ಪಾಡ್ರ ಕೊರಿಯಾ ಕಾಡ್ಲೆ ಧರ್ಮ ದೇವಸ್ಥಾನದ ವನಸ್ಸು ಒಂದು ಸೀದಾ ಇಲ್ಲ ಕೋತೋಲಿ ಐಡಿಯಲ್ಗೆ ಬರ್ಪಿಲ್ಲ ಕಾನು ಧರ್ಮಗೆ 400 ರೂಪಾಯಿ ಲಾಸ್ 400 ರೂಪಾಯಿ ಕುಲ್ಲೆ ಮೊಲೆ ಇಪ್ಪತ್ತೊಂದು ಆಪಣೆ ಇದ್ದಿದ್ದೇನೋ ಇಂಚಾಡಲ್ಲ ಒಂದು ವನಸ್ ಮಂತ್ ಬೈದೆ ಮಲ್ಲ ಸೊರೆ ಸೊರೆ ಚೋರೆ ಸೊರೆ ಚೋರೆ ಸೊರೆ ಸುಪತಿ ಬಾಬಾ ಗಿಜ್ಜಿ ನಮ್ಮ ಆರ್ಡರ್ ಮಾಡಿದ್ದೀನಿ ಕೋಂಬೋ ಐಡಿಯಲ್ ಕೊಂಬು ಚೈನೀಸ್ ಕೊಂಬೋ ಆರ್ಡರ್ ಮಾಡಿದ್ದೀನಿ ಆಲ್ ಟೈಮ್ ಫೇವರೇಟ್ ಫಸ್ಟ್ ಸೂಪರ್ ಆಲ್ ಟೈಮ್ ಫೇವರೇಟ್ ಏಪಲ್ಲ ಒಂದೇನೆ ಆರ್ಡರ್ ಬರ್ತದೆ ಈಗ ಯಾಂದಕ್ಕೆ ನಿಂದ ಎನ್ನ ನ್ಯೂ ಸ್ಟೈಲ್ ನೇಪಾಳ ಇಂಚೆನೆ ನಮ್ಮ ಬಂಜಿ ಗಟ್ಟಿಯಾಂಡು ನಮ್ಮ ನನ್ನ ಪಿದಾಡು ಇಲ್ಲಡೆ ಇಲ್ಲದೆ ಪಿದಾಡುನು ಪೋಯಿ ರೀಚಾಯ ಟೈಮ್ ಬರ್ತದೆ 4 ಗಂಟೆ ಟೈಮ್ ಬರ್ತದೆ 5:30 ಗಂಟೆ ಆಂಡ್ ಸತ್ಯ ನಮ್ಮ ಒಂಜುವೆಲಿ ಆ ಲೈನ್ ಉಂತುದು ನೋಡದೆ ಸತ್ಯ ಇದು ಪೊರ್ತು ಬಿಟ್ಟಲ್ಲಿ ಬೈದಾಯ ಪಂಡ ಆತ ರಶ್ ಕ್ರೌಡ್ ಉಂಡು ಸೊ ಓಕೆ ನಾನು ಇಲ್ಲಾಗ ಬರ್ತದೆ ಡಿಡೆಗೆ ವಿನಿತ ಬ್ಲಾಗ್ ಡಿಡೆಗೆ ಎಂಡ್ ಮಾಡ್ಬೋದು ನಾನು ಅಂದೆ ಪನ್ನ ಕೊಂಚ ಮಾರ್ಕೆಟ್ ಹಿಡಿದು ಮೀನು ಪತ್ತೊಂದು ಬತ್ತೀನಿ ಇಂದೇನು ಎಟ್ಟಿದ ರೆಸಿಪಿ ನಮ್ಮ ಮೌಲ್ಯ ಮನ್ಪೇರಿಗೆ ಸೊ ಚಾರು ಪಕ್ಕ ಮನ್ಪೇರು ಲೆಟ್ಸ್ ಡು 80 ಅಂತ ಓವರ್ ಆಯ್ತು ನೆಕ್ಸ್ಟ್ ವಿಡಿಯೋ ತಿಕ್ವಾ ಸೊ ಓಕೆ ಮೋಲ್ ಎಟ್ಟಿ ಮನ್ಪೋಲಿಗೆ ಅವು ವ್ಲಾಗ್ ನಾನು ಬೇತೇನೆ ಸಪ್ರೇಟ್ ಮನ್ಪೋಯನು ಸೊ ಓಕೆ ಉದಾರಿ ಸಿಂಪಲ್ ಅಂದ್ರೆ ಅಡಿಗೆ ಚಿಲ್ಲಿ ಹಾಕಿ ಮನ್ಪುಗಂದು ಒಡೆಗೆ ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪುವೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಇನ್ನಿತ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಬಾಯ್ ಬಾಯ್